ಯಾನ್ ಬಾಬು. ಉಂದು ದಾದೆ ಇರ್ನ ಅವಸ್ಥೆ? ದಾದ ಮಲ್ಪುನಿ ಮರೈತಿ, ಸಾಲ ಮಲ್ತ ಸಾದಿ ನಡಪರ ಆಪುಜಿ, ರೋಡು ಏರೆಗ್ಲ ಮೋನೆ ತೋಜಾಯರ ಆಪುಜಿ. ಪೆಟ್ಟದ ಮಿತ್ತ ಪೆಟ್ಟು ಬೂರ್ನೇಕ್ ಸೇಪುಗ್ ಬಡ್ದು ಏಸ ಪಾಡೊಂದಿನಿ. ಇಂದೆ ಎಂಕೇರಿ ನೀ ಸುರ್ಪಡು ತೂಯಿರ ಆಪುಜಿ, ಇಂದೆ ದೆಪ್ಲೆ. ತೆಪ್ಪುಚ್ಚಿ, ಉಲೈ ಚಡ್ಡಿಜ್ಜಿ. ಹಾ, ಎಡ್ಡೆ ಪಂಡಾರೆ. ಚಿಕ್. ಹಾ? ಚಡ್ಡಿತ್ತಿಂಡು. ಆಯೆ ಪೆಟ್ಟದ ಎಂಕ ಆಕಲಗ ಐಟೊಂತ ಚಿಲ್ಲರಿತ್ತಂಡು ಚೈಕ್ ಚಡ್ಡಿని ಹೋಯ್ತೊಂದು ಪೋತೆ. ಅಂಚಾನ ಅವಳು ಬರಲಾಗಿದ್ದು ಬನ್ನಗ ಅವಳು ಕುಂ ಬಲ್ಲಿಡು ಕುಂಟ ಹಾಜಿಡ್ದಿತ್ತಿನಿ. ಐಕೊಂದು ಮಾನ ರಕ್ಷಣೆಗ್ಲಾಪುಂಡು, ಪ್ರಾಣ ರಕ್ಷಣೆಗ್ಲಾಪುಂಡು. ನೀನಂತೂ ಏರಂ ಆಸಕ್ತಿನಿಯ ಐಕ್ ನೇನು ಪಾಡೊಂದು ಬತ್ತೀನಿ. ಇಂದಾ, ಬಾರಿ ಚೋಕುಂಡು ತುಲ. ದೆಪ್ಪಡ್ಚಿ, ತಿರ್ತು ಬೇಡ್ಲೆ. ಓಕೆ. ಸಾವಿರ ಹಿಂದೆ ಜುಗಾರಿ, ಐಪಿಎಲ್, ಕೋರಿದ ಕಟ್ಟ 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 ಪಡೆದು ಎಂಕ್ಲೆ ರಡ್ ಜನಲ ಚಟ್ಟಗು.